ನಮಸ್ಕಾರ ಮಾತೆರೆಗ್ಲ ಎಂಕುಲು ಎಪಿಸೋಡ್ ವೈಸ್ ವಿಡಿಯೋ ಮಲ್ಪುನ ಒಂಜಿ ಮೂಲ ಉದ್ದೇಶದಾದ ಪಂಡ ಒಂಜೊಂಜಿ ವಿಷಯದ ಬಗೆಟ್ ಅವವೇ ಎಪಿಸೋಡು ಪೂರ ಪಂದು ಮುಗಿಪೋಡು ಉಂದುಪ್ಪುಂಡು ಅಂಚ ಎನ್ನೊಂದು ಎಂಕುಲು ಬೇತೆ ಬೇತೆ ಎಪಿಸೋಡ್ ಮಲ್ತೊಂದುಲ್ಲ ಪಂಡ ಓವೇನ್ಲ ಒಂಜಿ ವಿಷಯನು ರಡ್ಡು ಪಾಟೆಡ್ ಮಲ್ಪುನ ಅವು ಪೂರ ಸಮತ್ ಎಂದು ತೋಜುಂಡು ದಾಯಪನ್ನಾಗ ಒಂಜಿ ವಿಷಯ ವರನೆ ನಿಕಲೆಗೆ ತೆರೆದು ಬರೋಡು ಮಾತಲ್ಲ ಅಂಚ ಇನಿ ಒಂಜಿ ಬೇತೆ ವಿಷಯದ ಬಗ್ಗೆ ಪಾತೆರೋಡು ಒಂದು ಪನ್ನಗ ಎಂಕ್ ಕೆಲವು ವಿಷಯಡು ಕ್ಲಾರಿಫಿಕೇಶನ್ ಕೊರೋಡು ಪಂದಾಂಡ್ ದಾಯಪನ್ನಾಗ ಪೋಯಿನ ಸಲ ಪಾಡಿನಂಚಿನ ವಿಡಿಯೋಡು ಮಸ್ತ್ ಜನ ಎಡ್ಡೆ ಪಂಡ ಕರಿನ ನಮ್ಮ ತುಳುತ ಬಗೆಟ್ ಪಾಡಿನಂಚಿನ ವಿಡಿಯೋಡು ಮಸ್ತ್ ಜನ ಎಡೆಡ್ಡೆ ಕಮೆಂಟ್ ಕೊಡ್ತಾರೆ ಅಂಚನೆ ಎಡೆಡ್ಡೆ ವಿಷಯದ ಬಗ್ಗೆ ತೆರಿಪಾದರೆ ಅಂಡ ಒಂಜಿ ಕಮೆಂಟ್ ಬೈದಿತ್ತಂಡು ಐಟ್ ಕೆಲವು ವಿಷಯ ಇತ್ತಂಡು ಅವೇ ನಾನು ಓದುದು ಪನ್ಪೆ ಐತ ಬಗೆಟ್ ಕ್ಲಾರಿಫಿಕೇಶನ್ ಕೊರ್ಪಿನ ಹಿಡ್ದೆಲ್ಲ ಜಾಸ್ತಿ ಕೆಲವು ವಿಷಯದಲ್ಲಿ ಐತ ಬಗೆಟ್ ಯಾನು ಪಟ್ಟನೋಡು ಪಂದು ಹೆಂಗೆ ಕಾಂಡು ಅಂಚ ಈ ವಿಡಿಯೋನು ಆ ವಿಷಯದ ಬಗೆಟ್ ಪಾತೆರ್ರೆಗೋಸ್ಕರ ಮಲ್ದೀನಿ ಅಂಚ ಅದು ಒಂಜಿ ಪೋಯಿನ ವಿಡಿಯೋದನೇ ಒಂಜಿ ಎಕ್ಸ್ಟೆಂಡೆಡ್ ವರ್ಷನ್ ಬಂದೇರ್ನೋಲಿ ಆ ಕಮೆಂಟ್ ದಾದ ಇತ್ತಂಡು ಪಂಡ ಒಂದು ನಮ್ಮ ಈ ತುಳುತ ಸಾಹಿತ್ಯದ ಬಗೆಟ್ ಪಾತೆರ್ದಿನ ವಿಡಿಯೋಗೆ ಬೈದಿನಂಚಿನ ಕಮೆಂಟ್ ಈರ್ ಪಂಡಿನ ಮಾತಾ ಉದಾಹರಣೆ ಅವು ಬ್ರಾಣೇರು ಟ್ರಾನ್ಸ್ಲೇಟ್ ಮಲ್ದಿನ ಮಹಾಭಾರತ ರಾಮಾಯಣ ಭಾಗವತ ಪುರಾಣ ಎಟ್ಸೆಟ್ರಾ ತಿಗಳಾರಿ ಲಿಪಿನು ಬ್ರಾಣೇರು ಯೂಸ್ ಮಲ್ತೊಂದು ಇತ್ತೀನಿ ಅವು ತುಳು ಭಾಷೆಗೆ ಪಂದು ಡೆವಲಪ್ ಆತಿನ ಲಿಪಿ ಪಂದು ಪ್ರೂಫ್ ಉಂಡ ಇರೆಡ ಈ ಲಿಪಿನು ಮುಲ್ತ ಬ್ರಾಣೇರು ಸುರೂಕು ಸಂಸ್ಕೃತ ಬರೆಯರೆ ಉಪಯೋಗ ಮಲ್ತೊಂದಿತ್ತೇರು ಅವೇಡ್ದು ಬೊಕ್ಕ ಅವೇನು ತುಳು ಬರೆಯರೆ ಉಪಯೋಗ ಮಲ್ತೇರು ಮುಲ್ತ ಮೂಲ ನಿವಾಸಿಲು ಈ ಲಿಪಿನು ಉಪಯೋಗ ಮಲ್ದೇರ ಐಕ್ ಪ್ರೂಫ್ ಕೊರ್ಲೆ ದೈವದ ಸಂಧಿ ಪಾಡ್ದನ ಓವಂಡಲ ತಿಗಳಾರಿ ಲಿಪಿಟು ಬರೆದು ದೀತಿನ ಇತಿಹಾಸ ಉಂಡ ಈರ್ ಒನ್ ಸೈಡೆಡ್ ಆದ ಜನಕುಲೆನ ಬ್ರೈನ್ ವಾಶ್ ಮಲ್ಪರೆ ಟ್ರೈ ಮಲ್ಪುನೇಡ್ದು ಈರ್ ಮೆನ್ಷನ್ ಮಲ್ದಿನ ಲಿಂಗ್ವಿಸ್ಟಿಕ್ ಎಕ್ಸ್ಪರ್ಟ್ ನೊಟ್ಟುಗು ಕುಲ್ದು ಆರ್ಗ್ಯೂ ಮಲ್ಪೊಲಿಯತ್ತ ಅಪಗ ಅಕುಲೆನ ವಾದ ಸರಿಯ ಈರ್ನ ವಾದ ಸರಿಯ ಪಂದು ಗೊತ್ತಾಪುಂಡು ಅತ್ತೆ ಪಂದು ಒಂಜಿ ಜನ ಕಮೆಂಟ್ ಮಲ್ದೇರು ಐತ ಬಗೆಟ್ ವಿಷಯ ಒಂಜೊಂಜಿ ವಿಷಯಲೇನ ನಮಗೆ ತೊಂದು ಪೋಕ ಕೌಂಟರ್ ಅಂದು ಪನ್ಪಿನ ಹಿಡ್ದು ಜಾಸ್ತಿ ಕ್ಲಾರಿಫಿಕೇಶನ್ ಅಂದು ಪನ್ಪಿನ ಹಿಡ್ದೆಲ್ಲ ಜಾಸ್ತಿ ವಿಷಯನು ತೆರಿಪಾವುಡು ಪನ್ಪಿನ ಉದ್ದೇಶೋಡು ಯಾನೊಂದು ವಿಡಿಯೋ ಮಲ್ತೊಂದುಲ್ಲ ಯಾನ್ ಪನ್ನಿನ ಉದಾಹರಣೆಯನ್ನು ಪೂರ ಬ್ರಾಣೇರು ಟ್ರಾನ್ಸ್ಲೇಟ್ ಮಲ್ದಿನ ಅಂದು ಅವು ಸತ್ಯ ಮಹಾಭಾರತ ಆವಡು ರಾಮಾಯಣ ಆವಡು ಭಾಗವತ ಆವಡು ಕರ್ಣಪರ್ವ ಆವಡು ಒಂದೇನು ಪೂರ ಬರೆತಿನಕುಲು ಬ್ರಾಣೇರೆ ಐಟ್ ರಡ್ಡು ಪಾತೆರ ಇಜ್ಜಿ ತಿಗಳಾರಿ ಲಿಪಿನ ಬ್ರಾಣೇರು ಯೂಸ್ ಮಲ್ತೊಂದು ಇತ್ತೀನಿ ತಿಗಳಾರಿ ಲಿಪಿಂದು ಅವು ಐತ ವಿಷಯ ಬುಡ್ಕ ತುಳು ಲಿಪಿಂದೇ ಅನ್ಪಾತಿರ್ವೆ ತುಳು ಲಿಪಿನ ಬ್ರಾಣೇರು ಯೂಸ್ ಮಲ್ತೊಂದು ಇತ್ತೀನಿ ಅವು ತುಳು ಭಾಷೆಗೆ ಪಂದು ಡೆವಲಪ್ ಆತಿನ ಲಿಪಿಯ ಪಂದು ಪ್ರೂಫ್ ಉಂಡ ಅಂದಕ್ಕೆ ಏನೊಂದು ಲೇರು ಬ್ರಾಣೇರು ಯೂಸ್ ಮಲ್ತೊಂದಿತ್ತೀನಿ ಅವಲ ಸತ್ಯ ಪಾತೆರ ತುಳು ಲಿಪಿನ ಬ್ರಾಣೇರೇ ಯೂಸ್ ಮಲ್ತೊಂತೀನಿ ಅವು ತುಳು ಭಾಷೆಗೊಂದು ಡೆವಲಪ್ ಆತಿನ ಲಿಪಿಯ ಪಂದು ಪ್ರೂಫ್ ಉಂಡ ಪಂದಕ್ಕೆ ಏನೊಂದು ಲೇರು ಸುರುಕಾತ್ರ ನಮ್ಮ ದೇಶಡುಪ್ಪುನ ಏತೋ ಲಿಪಿಕುಲು ಮೂಲ ಲಿಪಿಯಿಂದ ದಾದ ಪನ್ಪನ ಅವು ಏತೋ ಲಿಪಿಕುಲು ಅವು ಒಂಜಿ ಭಾಷೆಗೋಸ್ಕರ ಇಜಿನ ಒಂದೇ ಭಾಷೆಗೋಸ್ಕರ ಡೆವಲಪ್ ಆತಿನಿಂದ ಪಂಡ್ರಾಪುಜಿ ಅವು ಓವರ್ ದ ಟೈಮ್ ಎಂಚ ಒಂದು ಬೈದನ್ ಪನ್ನಾಗ ಏತೋ 1000 ವರ್ಷದ ದುಂಬಾವು ಏತೋ 100 ವರ್ಷದ ದುಂಬಾವು ಆ ಲಿಪಿಕುಲು ಬೇತೆ ಬೇತೆ ಕವರ್ಲಾದು ಆ ಕವರ್ಲೇಡ್ ಆ ಭಾಷೆಲೇನು ಬರೆಯೊಂದಿತ್ತಿನಂಚಿನ ಉಂಡು ಮುಂದೇಕು ತುಳು ಲಿಪಿ ಬೊಕ್ಕಲ ಉಂಡು ಆ ಜನತ ಬೊಕ್ಕದ ಕೆಲವು ಕಮೆಂಟ್ಲೇನು ಐಕ್ ಕೆಲವೇರು ಕೂಡ ರಿಪ್ಲೈ ಪೂರ ಕೊರೊಂತೇರು ಯಾನ್ ಮಾತೆಕ್ ಸೇರ್ದು ಒಟ್ಟುಗು ಇಜಿನ ಮೊಬೈಲ್ ಪತ್ತೊಂದೇ ಕುಲ್ಲ ರ್ಯಾಪುಜಿ ಮಾತೆಕ್ ಸೇರ್ದು ಒಟ್ಟುಗು ಉತ್ತರ ಕೊರ್ಪೆ ಕುಡಂಜಿ ತುಳುವೆ ಪೃಥ್ವಿ ಪನ್ಪಿನಾರ ಐಕ್ ದಾದನ ರಿಪ್ಲೈ ಕೊಡ್ದಿತ್ತೆ ಐಕ್ ಮೇರ್ ಕೂಡ ಬರೆಯರು ಮಲಯಾಳಂಗೆ ಲಿಪಿ ಪೋಯಿನಿ ಪಂದು ಏರ್ ಪಂಡಿನಿ ಅನ್ನ ಇರೆಗು ಮಲಯಾಳಂ ಲಿಪಿ ಮೂಲ ಗ್ರಂಥ ಲಿಪಿರ್ದು ವಿಕಸಿತ ಆಯ್ನ 8th ಸೆಂಚುರಿದ ಇನ್ಸ್ಕ್ರಿಪ್ಷನ್ ಉಂಡು ಮಲಯಾಳಂ ಲಿಪಿತ ತಿಗಳಾರಿ ಲಿಪಿಟು ತುಳು ಬರೆತಿನ ಓಲ್ಡೆಸ್ಟ್ ಇನ್ಸ್ಕ್ರಿಪ್ಷನ್ 12th ಸೆಂಚುರಿ ವೀರನಾರಾಯಣ ದೇವಸ್ಥಾನ ತಿಕ್ಕುನ ತಿಗಳಾರಿ ಲಿಪಿಲ ಗ್ರಂಥ ಲಿಪಿದ ವಿಕಸಿತ ಆತಿನ ಈ ಲಿಪಿಕು ತುಳು ಲಿಪಿ ಬಂದು 19th ಸೆಂಚುರಿಡ್ ಬತ್ತಿನ ಬಾಸೆಲ್ ಮಿಷನರಿ ನಕುಲು ಲೇದಿನಿ ಇಂದು ಐದು ಪಕ್ಕ 6 ಪನಂದುಲ್ಲೇರು ಕೂಡ ತಿಗಳಾರಿ ಲಿಪಿ ಪಂದು ಮೆನ್ಷನ್ ಇಜ್ಜಿ ಪಂದು ಏರ್ ಪನ್ನಿನಿ ಕಲೆಗೆ ಹೆಚ್ಚಿನ ಮನುಸ್ಕ್ರಿಪ್ಟ್ ಶಾಸನೋಡು ಮಾತ ಒಂದೇನು ತಿಗಳಾರಿ ಲಿಪಿ ಪಂದೇ ಮೆನ್ಷನ್ ಮಲ್ತುಪ್ಪುನು ಬೊಕ್ಕದ ಕೆಲವೊಂಜಿ ತುಳು ಲಿಪಿ ಪಂದು ಇಪ್ಪರ್ಲಾ ಯಾವ ಒಂದು ಪಂಡೇರು ಐದು ಪಕ್ಕ ತಿಗಳಾರಿ ಲಿಪಿಟು ಮ್ಯಾಕ್ಸಿಮಮ್ ಹಿಸ್ಟಾರಿಕಲ್ ವರ್ಕ್ಸ್ ತಿಕ್ಕುನು ಸಂಸ್ಕೃತ ಬರೆತಿನ ವೇದ ಪುರಾಣ ಆಗಮಶಾಸ್ತ್ರ ಸ್ಥಳ ಪುರಾಣ ಮಾತ ಅವೇಡ್ದು ಪಕ್ಕ ಅವೇನು ಮಾತ ತುಳುಕು ಟ್ರಾನ್ಸ್ಲೇಟ್ ಮಲ್ತಿನ ತಿಕ್ಕುವ ಒಂದು ಮಾತಲ್ಲ ಬ್ರಾಣೇರ್ ಮಲ್ತಿನ ಹವ್ಯಕ ಮಧ್ವ ಸ್ಥಾನಿಕೇರು ಈ ಲಿಪಿನ ಉಪಯೋಗ ಮಲ್ತದು ಅವೇನು ಸಂರಕ್ಷಣೆ ಮಲ್ತಿನ ಕೊಲು
ಉಡುಪಿ ಅಷ್ಟಮಠ ತಕುಲೆನ ಕೊಡುಗೆ ಮಸ್ತು ಉಂಡು ಉಂದೇನು ಸಂರಕ್ಷಣೆ ಮಲ್ಪರೆಗ್ ಮಧ್ವಾಚಾರ್ಯರು ತನ್ನ ಸುಮಾರು ರಿಲಿಜಿಯಸ್ ಟೀಚಿಂಗ್ ಮಾತ ಈ ಸ್ಕ್ರಿಪ್ಟ್ ಸಂಸ್ಕೃತ ಬರೆತೇರು ಪಂದು ಕೊರೊಂದುಲ್ಲೇರು. ಕುಡೊಂಜಿ ವಿಷಯ ಮೇರ್ ಪನೊಂದುಲ್ಲೇರು ತಿಗಲಾರಿ ಲಿಪಿ ಪಂದು ಪ್ರಿಸೈಸ್ ಆದು ತುಳು ರಾಮಾಯಣೋಡು ಮೆನ್ಷನ್ ಮಲ್ದೇರು. ಅವು ಧರ್ಮಸ್ಥಳದ ಮ್ಯೂಸಿಯಂ ಉಂದು. ಅಂಚನೆ ಮಾತ ಪಾಮ್ ಲೀಫ್ ಮನುಸ್ಕ್ರಿಪ್ಟ್ ವೇದಿಕ್ ಪುರಾಣಿಕ ತಿಗಲಾರಿ ಲಿಪಿ ಪಂದೆ ಮೆನ್ಷನ್ ಆದುಪ್ಪುನು ಒಂದು ಈತು ಪೂರ ಮೇರ್ ಪನೊಂದುಲ್ಲೇರು. ಸುರುಕಾದು ಧರ್ಮಸ್ಥಳದ ಮನುಸ್ಕ್ರಿಪ್ಟದ ವಿಷಯಕ್ಕೆ ಬರ್ಕ ಧರ್ಮಸ್ಥಳಡುಪ್ಪುನ ಮನುಸ್ಕ್ರಿಪ್ಟ್ ಅವೇ ತುಳು ರಾಮಾಯಣದ ಮನುಸ್ಕ್ರಿಪ್ಟ್ ಒಂದೇನು ಸಂಪಾದನೆ ಮಲ್ದಿನಾರ ಡಾಕ್ಟರ್ SR ವಿಘ್ನರಾಜರು. ಆ ಮನುಸ್ಕ್ರಿಪ್ಟ್ ಉಪ್ಪುನು ತುಳು ಬರವು ತುಳು ಭಾಷೆ ಪಂದು ತಿಗಳಾರಿ ಪಂದು ಇಜ್ಜಿ ಆಯ್ತಾ ಪ್ರೂಫ್ಲ ಬೋಡಂಡ ಎಂಕುಲು ನೆಟನೆ ಪಾಡ್ದು ತೂಪಾವ ಅವು ಒಂಜಿ ಆರು ದಾಯಕ್ ಪಂಡೇರು ಎಂಕ್ ಅರ್ಥ ಆಪುಜಿ ದಯಪನಗ ಎಂಕುಲು ಸುಳ್ಳು ಮಾಹಿತಿ ಕೊರೊಂದುಲ್ಲ ಅಂತ ಪನ್ನೊಂದುಲ್ಲೇರು. ಆ್ಯಂಡ್ ಆರ್ನ ವಿಷಯಲೇಡೆ ಅಂಚ ಬರೊಂದುಂಡು ಧರ್ಮಸ್ಥಳಡು ಪಂಡ ಆತು ಕಾನ್ಫಿಡೆನ್ಸ್ಡ್ ಆರ್ ಪನ್ನೊಂದುಲ್ಲೇರು. ಧರ್ಮಸ್ಥಳದಕ್ಕೆ ಪೋದು ತೂಲೆ ಅಲ್ಪ ತಿಗಲಾರಿ ಪಂದು ಬರೆತೇರಿಂದು ನಿಗುಲ್ ಬೋಡಂಡ ಡಾಕ್ಟರ್ ವಿಘ್ನರಾಜರೆಡಲ ಪೋದು ಪಾತೇರೋಲಿ ಧರ್ಮಸ್ಥಳದ ಮ್ಯೂಸಿಯಂ ಡುಪ್ಪುನ ಅಂಚನೆ ಆ ಲೀಫ್ದ ಮಿತ್ತಿಡು ಆ ರಾಮಾಯಣದ ಲೀಫ್ ದಾದಂಡು ಐತ ಮಿತ್ತಿಡು ಸ್ಪಷ್ಟವಾದ ತುಳು ಬರವು ಒಂದು ಬರೆತೇರು. ತುಳು ಬರವು ಪಂಡ ತುಳು ಲಿಪಿ ಪಂದು ಅವು ಒಂಜಿ ವಿಷಯಗು ಅವು ಕೌಂಟರ್ ಐದು ಬೊಕ್ಕ ತಿಗಲಾರಿ ಲಿಪಿ ಪನ್ಪಿನ ತುಳು ಲಿಪಿ ಪನ್ಪಿನ ಮಿಷನರಿ ನಕುಲು ಪನೊಂದಿತ್ತೇರು. ಮಿಷನರಿ ನಕುಲು ಬತ್ತಿ ಬೊಕ್ ಪಂಡ ಸ್ಟಾರ್ಟ್ ಮಲ್ತಿನ ಬೊಕ್ಕ ಒಂದೇಕು ತುಳು ಲಿಪಿ ಪನ್ಪಿನ ಪುದರ್ ಬತ್ತಂಡು ಐದು ದುಂಬು ಒಂದೇಕು ತಿಗಲಾರಿ ಲಿಪಿಂದೇ ಪನೊಂದಿತ್ತೀನಿ ಪಂದಾರ್ ಪನೊಂದುಲ್ಲೇರು. ನಮಕ್ ಮಿಷನರಿ ನಕುಲು ಬರೇನಿ ಯಾಪ ಪಂಡ ಆರ್ ಪನ್ಪಿನ ಎನ್ನ ಪ್ರಕಾರ ಆರ್ ಪನ್ಪಿನಿ AC ಬರ್ನಲ್ನ ಬುಕ್ಕು AC ಬರ್ನಲ್ ಐಟು ಆರ್ನ ಪುಸ್ತಕೋಡು ತುಳು ಲಿಪಿ ಪಂದು ಕೊಡ್ದು ಆ ತುಳು ಲಿಪಿದ ಅಕ್ಷರಮಾಲೆಯನ್ನು ಕೊಡ್ತೇರು. AC ಬರ್ನಲ್ ಮಿಷನರಿ ಹತ್ತು ಸುರುಕು ಆರ್ ಬಾಸಲ್ ಮಿಷನ್ದಾರ್ಲ ಹತ್ತು ಆರ್ ಒರಿ ಬ್ರಿಟಿಷ್ ಸಿವಿಲ್ ಸರ್ವೆಂಟ್ ನಮ್ಮ ಇಂಡಿಯಾದ ಸಿವಿಲ್ ಸರ್ವೆಂಟ್ ಆರು ಒಂಜಿ ಲಿಂಗ್ವಿಸ್ಟಿಕ್ ಎಕ್ಸ್ಪರ್ಟ್ ಆದು ಮೂಲ್ ಬತ್ತದು ಮೂಲ್ತ ಪೂರ ಭಾಷೆಲೇನು ಕಲ್ತದು ಬೇತೆ ಬೇತೆ ಲಿಪಿಕ್ಲೇನ ಬಗೆಟ್ ಪೂರ ಕಲ್ತದು ಒಂಜಿ ಪುಸ್ತಕ ಬರೀತೇರು. ಆ ಪುಸ್ತಕ ಆರು ತುಳು ಲಿಪಿನ್ಲ ಕೊಡ್ತೇರು. ಸೊ ಎನ್ನ ಪ್ರಕಾರ ಮೇರು ಮೆನ್ಷನ್ ಮಲ್ಪು ನಾವು AC ಬರ್ನಲ್ನೇನು AC ಬರ್ನಲ್ ಪುಟ್ಟುದೀನಿ 1940 ಇಸವಿಡು ಪುಟ್ಟುದೀನಿ ಅನ್ಪನೊಂದುಲ್ಲ 1950 ಇಸವಿಡೆ ನಮಕ್ 200 ಮಠದ ಒಂಜಿ ದಾಖಲೆಡು ತುಳು ಲಿಪಿತ ಪ್ರಸ್ತಾಪ ಉಂಡು. ತುಳು ಲಿಪಿ ಪಂದೆ ಪ್ರಸ್ತಾಪ ಉಂಡು ಪಂಡ AC ಬರ್ನಲ್ಗ್ 10 ವರ್ಷ ಪ್ರಾಯ ಪುನಾಗ ಆರು ಬರೆತೀನಿ ಪೂರ ಬೊಕ್ಕ 1970 ಇಸವಿಡ್ ಪೂರ ಬರೆತೀನಿ ಅಂಚಾದು ಬಾಸೆಲ್ ಮಿಷನ್ ದ ಕುಲಾವಡು ಮೊಕುಲು ಈ ಬ್ರಿಟಿಷರ್ನ ಕುಲಾವಡು ಒಂದೇನು ತುಳು ಲಿಪಿ ಪಂದ ಲೆತ್ತೇರು ಪನ್ಪಿನೆಕ್ ಓವೆ ವಾದೋಗು ಪುಷ್ಟಿ ಇಜ್ಜಿ. ಸೊ 1950 ಇಸವಿದ 200 ಮಠದ ಒಂಜಿ ದಾಖಲೆಡು ಎಂಚ ಉಂಡು ಪಂಡ ಕುಂಟಾರ ಕೃಷ್ಣ ಭಟ್ಟರ ತುಳು ಬರಹ ರುಜು ಮಕ ಉಳಿತಾಯ ಪದ್ಮನಾಭ ಅರಸ ತುಳು ಬರಹ ಶ್ರೀಕಾರ ಪುರುಷೋತ್ತಮ ಕಾವ ಭಟ್ಟ ತುಳು ಬರಹ ಶ್ರೀಕಾರ ಮಕ್ಕ ಅಣ್ಣ ಶಿವಯ್ಯ ಕಾವ ಭಟ್ಟ ತುಳು ಬರಹ ಶ್ರೀಕಾರ ಸ್ಪಷ್ಟವಾದ ತುಳು ಬರಹ ಅಂದೇ ಕೊಡ್ತೇರು. ತುಳು ಬರಹದ ಶ್ರೀಕಾರ ಉಂಡು ತುಳು ಬರಹದ ರುಜು ಉಂಡು ಎಂದು ಕೊಡ್ತೇರು. ಒಂದು 1950 ಇಸವಿಡು AC ಬರ್ನಲ್ಗೆ 10 ವರ್ಷ ಪ್ರಾಯ ಪುನಗ ಇತ್ತಿನಂಚಿನ ದಾಖಲೆ ಒಂದು ದಾಖಲೆ ಕುಡೊಂಜಿ ದಾಖಲೆ ಏನ್ ಪನ್ಲೆಕ್ಕನೆ ರಾಮಾಯಣದ ಮಿತ್ತುಪ್ಪುನ ದಾಖಲೆ ತುಳು ಬರ ಒಂದುಂಡು ಕುಡೊಂಜಿ ಈ ಮೇರು ದಾದ ಪಂಡೇರ್ ಪಂಡ ಈ ಉಡುಪಿದ ಮಠ ತಕೊಲು ಮಸ್ತ್ ಪೋಷಣೆ ಮಲ್ದೇರು ಸತ್ಯ ಪಾತೆರ ಐಟು ದಾಲ ರಡ್ಡು ಪಾತೆರ ಇಜ್ಜಿ ತುಳು ಲಿಪಿನ ಸಂರಕ್ಷಣೆ ಮಲ್ದಿನ ವಿಷಯಡು ಬ್ರಾಹ್ಮಣರಿಗ್ ಅಕುಲೆ ಮಲ್ದಿನಿ ಆ ತುಳು ಲಿಪಿನ ಸಂರಕ್ಷಣೆ ಮಲ್ದಿನೇ ಅಕುಲು ವೇದ ಪಾಠೋಡ ಆದುಪ್ಪು ಸಂಸ್ಕೃತಡೆ ಬಲಸುನೆಟ್ಟ ಆದುಪ್ಪು ತುಳು ಲಿಪಿನ ಸಂರಕ್ಷಣೆ ಮಲ್ದೇರು. ಆಂಡ ತಿಗಳಾರಿ ಲಿಪಿಯಿಂದ ಪನೊಂದಿತ್ತೇರು ಪನ್ಪಿನೆಕ್ ಯಾನ್ ಒಂಜಿ ಪೇಪರ್ ಕಟ್ಟಿಂಗ್ ಅವಲ ಎಂಕುಲ್ ಪಾಡುವ ಶ್ರೀ ವಿಶ್ವವಲ್ಲಭ ತೀರ್ಥ ಶ್ರೀಪಾದರು ಪರ್ಯಾಯ ಸೋದೆ ಮಠ ಉಡುಪಿದಾರು ಆರ್ದಾದ ಪಂತೇರು ಪಂಡ ತುಳು ಭಾಷೆಗೆ ಲಿಪಿ ಇದ್ದರೂ ಇಲ್ಲವೆನ್ನುವ ತಪ್ಪು ಗ್ರಹಿಕೆ ತುಳುವರಲ್ಲಿದೆ. ಮಲಯಾಳ ಲಿಪಿಗೆ ತುಳು ಮೂಲ. ಹಿಂದೆ ಮಠದಲ್ಲಿ ತಾಳೆ ಗ್ರಂಥ ಲೆಕ್ಕಪತ್ರ ತೀರ್ವೆ ಗೇಣಿ ಸಹಿತ ವ್ಯವಹಾರವನ್ನು ತುಳು ಲಿಪಿಯಲ್ಲೇ ದಾಖಲಿಸುತ್ತಿದ್ದರು. ಇಂದು ತುಳು ಮಾತನಾಡಲು ಲಿಪಿ ಕೇವಲ ಸಹಿಗಷ್ಟೇ ಬಳಕೆಯಾಗುತ್ತಿದೆ ಪಂದು ಆರ್ ಪಂತೇರು. ಒಂದು ಆರ್ಲ ತುಳು ಲಿಪಿ ಪಂದೆ ಪಂತಿನಿ ಏರು ಅಷ್ಟಮಠದ ಪರ್ಯಾಯ ಸೋದೆ ಮಠದ ಒಂದು ದುಂಬುದ ಪರ್ಯಾಯದ ಅದಗದ ಕಾಲದ ಸೋದೆ ಮಠದ ಉಡುಪಿದಾರು
ಆರ್ಲ ಒಂದೇನು ತುಳು ಭಾಷೆಂದೇ ಪಂತೇರು ಅಕಲ್ನ ಮಟೊಟ್ಟು ಒಂದೇನು ಲೆಕ್ಕಪತ್ರಗಾವಡು ಬೇತೆ ಬೇತೆ ರೀತಿಯ ಬರವಣಿಗೆಲೆಗಾವಡು ಗೇಣಿದ ವಿಷಯಲೆಗ್ ಪೂರ ಬರೆಯರೆ ಬರೆಯೊಂದಿತ್ತೇರು ಪನ್ಪಿನೆಕ್ ಒಂದು ಪಂತೇರು. ಅಂಚಿನ ದಾಖಲೆಲ್ಲ ನಮಕುಂಡು ತುಳು ಭಾಷೆದ ಅಂಚಿನ ಬರೆತಿನ ಅಂಚಿನ ಏತೋ ದಾಖಲೆಲು ಉಂಡು. ಬೊಕ್ಕೊಂಜಿ ಆರು ಪಂಡಿನ ಒಂಜಿ ವಿಷಯ ಐತ ಬಗ್ಗೆ ತೂವರೆ ಪೋಂಡ ಮಲಯಾಳಂ ಲಿಪಿತ ವಿಷಯ ಪಂಡೇರು. ತುಳುರ್ದುಲ ದುಂಬು ಸುಮಾರು ಎಡಮನಿ ಶತಮಾನೋಡು ಮಲಯಾಳಂಗು ನೆನ್ನು ಗಲಸದೇರೆಂದು ಪಂಡೇರು. ಮಲಯಾಳಮಗ್ ಈ ಲಿಪಿನ ಎಡಮನಿ ಶತಮಾನೋಡು ಗಲಸದಿನತ್ತು. ಮಲಯಾಳಮಗ್ ಗಲಸದಿನಿ ಒಟ್ಟೆಲತ್ತು ಪನ್ಪಿನ ಲಿಪಿನ. ಒಟ್ಟೆಲತ್ತು ಐತ ಬಗ್ಗೆ ಒಂಚೂರು ಡೀಟೇಲ್ ಇಂಗ್ಲಿಷ್ ಉಂಡು. ಒಟ್ಟೆಲತ್ತು ಇನ್ ಇಟ್ಸ್ ಸ್ಟ್ಯಾಂಡರ್ಡ್ ಫಾರ್ಮ್ ಈಸ್ ಅಟೆಸ್ಟೆಡ್ ಇನ್ ಕೇರಳ ಆಸ್ ಲೇಟ್ ಆಸ್ 14th century AD. ಪಂಡ 14th century AD ಮುಟ್ಟಲ್ಲ, 14ನೇ ಶತಮಾನ ಮುಟ್ಟಲ್ಲ ಈ ಒಟ್ಟೆಲತ್ತನ್ನು ಕೇರಳಡು ಯೂಸ್ ಮಲ್ತೊಂದಿತ್ತೇರು. ದ ಮಾಡರ್ನ್ ಮಲಯಾಳಂ ಸ್ಕ್ರಿಪ್ಟ್ ಮಾಡಿಫೈಡ್ ಫಾರ್ಮ್ ಆಫ್ ದ ಪಲ್ಲವ ಗ್ರಂಥ ಸ್ಕ್ರಿಪ್ಟ್ ಲೇಟರ್ ರಿಪ್ಲೇಸ್ಡ್ ಒಟ್ಟೆಲತ್ತು ಫಾರ್ ರೈಟಿಂಗ್ ದ ಮಲಯಾಳಂ ಲ್ಯಾಂಗ್ವೇಜ್. The Malayalam script had evolved out of Grantha script by the end of 14th century. ಇತ್ತೆ ನಮ್ಮದಾದ ಮಲಯಾಳಂ ಲಿಪಿಯಿಂದ ದಾದ ಪನ್ಪನ ಅವೇನು 14ನೇ ಶತಮಾನದ್ದು ಬೊಕ್ಕ ಅವೇನು ಗಲಸರೆ ಶುರು ಮಲ್ತೀನಿ. ಒಟ್ಟೆಲತ್ತು ಬೊಕ್ಕ ಅವು ಸೈಡ್ ಲೈನ್ ಆಂಡು ಇತ್ತೆಲ್ಲ ಕೆಲವು ಕಡೆ ಐಕ್ ನನ್ನ ಯೂನಿಕೋಡ್ ಪುರ ಪಾತಿಜಿ ಒಟ್ಟೆಲತ್ತು ಬೊಕ್ಕ ಮಲಯಾಳಂ ಇತ್ತೆದ ಮಾಡರ್ನ್ ಮಲಯಾಳಂ ಸ್ಕ್ರಿಪ್ಟ್ ಮಸ್ತ್ ವೇರಿಡ್ ಉಂಡು. ಅವು 14ನೇ ಶತಮಾನೋಡು ಮಲಯಾಳಂಗೆ ಅಡಾಪ್ಟ್ ಆತೀನಿ. ನಮ್ಮ ತುಳುತು ದಾಖಲೆಲು ನಮಕ್ ತೆರೆದಿಲಕ್ಕ ಸದ್ಯದ ಮಟ್ಟಡು ತೆರೆದಿಲಕ್ಕ ಗೋಸಾಡ ಶಾಸನ ಒಂಜಿ ಪರತ್ ಶಾಸನ ಒಂದು ಸುಮಾರು 10-11ನೇ ಶತಮಾನಗೂ ಸೇರಿದಿನ ತುಳು ಭಾಷೆ ಇಡಿತ್ತಿನ ಅಂಚಿನ ಶಾಸನ. ಸೊ ಮಿನಿಮಮ್ 10ನೇ ಶತಮಾನದಿಂಚಿ ತುಳು ಭಾಷೆಗೆ ಈ ಲಿಪಿನ ಬಳಸೊಂದಿತ್ತೇರು. ಸೊ ಮಲಯಾಳಮರ್ದಲ ಏತೋ ದುಂಬು ಈ ಲಿಪಿನ ತುಳು ಭಾಷೆಗೆ ಯೂಸ್ ಮಲ್ತೊಂದಿತ್ತಿನಕ್ಕೆ ನಮಕ್ ಪ್ರೂಫ್ ಉಂಡು. ನಿಕುಲ್ ಅವೇನು ತಿಗಳಾರಿ ಪನ್ಲೆ ತುಳು ಪನ್ಲೆ ದಾದ ಬೊಡಂಡಲ ಪನ್ಲೆ ಐಟ್ ನಮಕ್ ದಾಲ ಒಂದಿಜ್ಜಿ ಈ ಮುಲ್ಪದಕುಲು ಪಂಡ ತುಳುನಾಡ್ದಕುಲು ಈ ಲಿಪಿನ ತುಳು ಲಿಪಿ ಪಂದೇ ಲೆತ್ತೊಂದಿತ್ತೀನಿ. ತುಳುನಾಡ್ದಕುಲು ತುಳುನಾಡ್ದಕುಲು ಅವೇನು ಯೂಸ್ ಮಲ್ತೊಂದಿತ್ತಿನಟ ಅಂಚಾದಾಸ್ಕರ ಐಕ್ ತುಳು ಲಿಪಿ ಪನ್ಪಿನ ಪುದರ್ ಬತ್ತುಪ್ಪು ಅವೇನು ಸಂಸ್ಕೃತಗೆ ಬರೆಯಡು, ಮಲಯಾಳಂಗೆ ಬರೆಯಡು, ಒಯ್ಕು ಬೊಡಂಡಲ ಬರೆಯಡು. ತುಳು ಪನ್ಪಿನವು ಇತ್ತೆದ ಮಟ್ಟಿಗೆ ಅವು ಖಾಲಿ ಭಾಷೆಯಿಂದ ಅಂಡಲ್ಲ, ತುಳು ಪನ್ಪಿನವು ಖಾಲಿ ಭಾಷೆದ ವಿಷಯತ್ತು. ನಮಗೆ ಶಾಸನೊಲ್ಲೆಡು ಪೂರ ತಿಕ್ಕುನು ತುಳು ದೇಶ, ತುಳು ವಿಷಯ, ತುಳು ಉಂದೆ ಖಾಲಿ ತುಳು ಉಂದೆ ಇಡೀ ನಮ್ಮ ಪ್ರದೇಶಕ್ಕೆ ಬನೊಂತೇರು. ತುಳು ನಾಡು ಒಂದು ಪೂರ ಇತ್ತೆ ಬನ್ನೊಂದುಲ್ಲ ನಮ್ಮ ಖಾಲಿ ತುಳು ಪನ್ಪಿನವು ಖಾಲಿ ಭಾಷೆ ಅಂದತ್ತು ತುಳು ಪನ್ಪಿನ ಪ್ರದೇಶ. ಈ ಪ್ರದೇಶೋಡು ಅವು ಯೂಸ್ ಆವೊಂದಿತ್ತಿನ ಲಿಪಿ, ಈ ಪ್ರದೇಶದಕ್ಕೂ ಅವೇನು ಬರೆಯೊಂದಿತ್ತಿನ ಲಿಪಿ ಏನಕ್ಕೋಸ್ಕರ ಅವೇನು ತುಳು ಲಿಪಿ ಪನ್ಪಿನ ಪಂತೇರು. ಅವಾಗ ತಿಗಳಾರಿ ಲಿಪಿ ಪಂದು ಬೇತೆ ಕಡೆ ಪಂದುಪ್ಪೇರು ಆಂಡ ಐಕ್ ಮೂಲು ಸ್ವಂತಿಕವಾಯಿನ ದಾಖಲೆಲು ಉಂಡು. ತುಳು ಪನ್ಪಿನೆ ಪನೊಂದಿತ್ತೇರು ಪನ್ಪಿನೆಕ್ ದಾಖಲೆ ಉಂಡು. ಎಂಕಲಿಗೆ ಪ್ರಾಬ್ಲಮ್ ಇಜ್ಜಿ ಅವೇನು ತಿಗಳಾರಿ ಪಂದು ಪನ್ಪಡ ಅವೇನು ಪನೋಲಿ ಎಂಕಲಿಗೆ ಪ್ರಾಬ್ಲಮ್ ಇಜ್ಜಿ ಆಂಡ ಎಂಕುಲು ಸುಳ್ಳು ದಾಖಲೆ ಏನು ಕೊರೊಂದಿಜ್ಜ ಎಂಕುಲು ಕೊರ್ಪಿನ ದಾಖಲೆಡು ತುಳು ಪಂದು ಉಂಡು. ಅವು ಬಾಸಲ್ ಮಿಷನ್ ದಾಖಲೆ ಹಿಡಿದು ಏತೋ ದುಂಬು ಇತ್ತಿನಂಚಿನ ದಾಖಲೆಲು ಅಂಚಾದು ಕುಡೊಂಜಿ ವಿಷಯ ಎಂಚಿನ ಪಂಡ ಪಾಡ್ದನೋಲೇನು ಪೂರ ಈ ಲಿಪಿಟ್ ಬರೆತಿನ ಎಕ್ಕದಾದ ಒಂದು ತುಳುಕೆ ಯೂಸ್ ಮಲ್ದಿನ ಎಕ್ಕದಾದ ಯೂಸ್ ಉಂಡು. ಒಂದು ತುಳುಕೆ ಯೂಸ್ ಮಲ್ದಿನ ಲಿಪಿ ಅತ್ತು ತುಳುಕೋಸ್ಕರನೇ ಎಕ್ಸ್ಕ್ಲೂಸಿವ್ ಆದ ಡೆವಲಪ್ ಆಯ್ನ ಲಿಪಿ ಒಂದು ಅತ್ತು ಅವು ಸ್ಪಷ್ಟವಾದ ಉಂಡು. ದಯಪ ನಂಗೆ ತುಳು ಭಾಷೆಗೋಸ್ಕರನೇ ಲಿಪಿ ಡೆವಲಪ್ ಆಯ್ನತ್ತು. ತುಳುನಾಡದಕುಲು ಸಂಸ್ಕೃತ ಬರೆಯೊಂದು ಉಪ್ಪರ್ಲ ಯಾವು ಆಂಡ ತುಳುಕು ಅಡಾಪ್ಟ್ ಮಲ್ತಿನ ಲಿಪಿ. ತುಳುಕು ಸುಮಾರು 1000 ವರ್ಷ ದುಂಬು ಈ ಸ್ಕ್ರಿಪ್ಟ್ನ ಅಡಾಪ್ಟ್ ಮಲ್ತೇರು. ಐಡ್ದು ಬೊಕ್ಕ ಒಂದು ತುಳು ಭಾಷೆಗಳ ಈ ಸ್ಕ್ರಿಪ್ಟ್ ಉಂಡು. ಒಂದು ನಮ್ಮ ಎಂಚ ತುಳುಕು ಕನ್ನಡ ಲಿಪಿನ ಸುಮಾರು 150 ವರ್ಷ ದುಂಬು ಬಾಸಲ್ ಮಿಷನ್ ದಕುಲು ಎಂಚ ಅಡಾಪ್ಟ್ ಮಲ್ತೇರ ಆಂಡಲ ಅವು ಕನ್ನಡ ಲಿಪಿಂದೇ ಆದುಂಡು. ಅದ ಅವೇನು ನಮ್ಮ ಇತ್ತು ತುಳು ಕನ್ನಡ ಲಿಪಿಯಿಂದ ಪನ್ಪುಜ ನಮ್ಮ ಅಡಾಪ್ಟ್ ಮಲ್ತೀನಿ. ಅಂಚೆನೆ ಈ ತುಳು ಲಿಪಿನ ತುಳು ಬ್ರಾಹ್ಮಣರು ಯೂಸ್ ಮಲ್ತೊಂತಿನ ಲಿಪಿನ ಐದು ಬೊಕ್ಕ ತುಳು ಭಾಷೆಗೆ ಅಡಾಪ್ಟ್ ಮಲ್ತಿನಕ್ಕೋಸ್ಕರ ಅವು ನಮ್ಮ ತುಳು ಲಿಪಿಯಿಂದೇ ಇದ ಮುಟ್ಟಲ್ಲ ನಮ್ಮ ಪನೊಂದುಲ್ಲ. ತುಳು ಭಾಷೆಗೆ ಬೋಡಾಪಿನಂಚಿನ ಮಾಡಿಫಿಕೇಶನ್ಲ ಆ ಲಿಪಿಟ್ ಆತುಂಡು. ಇತ್ತದಾದ ಪಂಡ ನಮಗೆ ಸಂಸ್ಕೃತಡು ತಿಕ್ಕಂದಿನಂಚಿನ ನಮ್ಮ ಭಾಷಾ ವರ್ಗೋಗು ಸೇರಿನಂಚಿನ ಕೆಲವು ಅಕ್ಷರಲುಂಡು, ಇಜಿನ ಕೆಲವು ಸ್ವರಕುಲುಂಡು. ಇತ್ತೆ ರಳ ಅಕ್ಷರಾವು, ಕುಳ ಅಕ್ಷರಾವು ಉಂದೆಕು ಪೂರ ಈ ತುಳು ಲಿಪಿಟ್ ಐತನೇ ಆಯ್ನಂಚಿನ ಚಿಹ್ನೆಲುಂಡು. ಪಂಡ ಐತನೇ ಆಯ್ನಂಚಿನ ಹೊಸ ಚಿಹ್ನೆಲು ಪಂಡ ಬೇತೆ ಭಾಷೆ ಹಿಡ್ದು ಬೇತೆ ಲಿಪಿ ಹಿಡ್ದು ಅಡಾಪ್ಟ್ ಮಲ್ದಿನ ಚಿಹ್ನೆಲತ್ತು ಈ ಲಿಪಿಗೆ ಈ ಭಾಷೆಗೋಸ್ಕರನೇ ಮಲ್ದಿನಂಚಿನ ಹೊಸ ಚಿಹ್ನೆಲು ಒಂದು ಹೊಸತ್ತಾದ ಮಲ್ದಿನತ್ತು 700-800 ವರ್ಷದ ದುಂಬೆ ಒಂದೇನು ಯೂಸ್ ಮಲ್ಪನಾಗ ಮಲ್ದೇರು ಅಂಚಾದು ಅವು ಒಂಜಿ ಉಂಡು. ಕುಡೊಂಜಿ
ನಮ್ಮ ಈ ಸಾಮಾನ್ಯ ಜನಕುಲು ಮೂಲ ನಿವಾಸಿನಕುಲು ಈ ಲಿಪಿನ ಯೂಸ್ ಮಲ್ದಿನಕ್ಕೆ ದಾದ ಪ್ರೂಫ್ ಉಂಡು ಒಂದು ಅವು ಒಂಜಿ ಕ್ವಶನ್ ಕೇಂದೇರು ಸುರುಕಾದ ಪಾಡ್ದನೋಲು ಪುರ ಅವೇನು ಬರೆದೀಪಿನ ಸಾಹಿತ್ಯಲು ಅವು ಅತ್ತೆ ಆಯ್ತು ಯಾಪ ಒಂಜಿ ಪಾಡ್ದನ ಮೌಖಿಕ ಸಾಹಿತ್ಯಲು ಏನು ಬರೆದೀಪೆರ ಅದಾಗ ಐತ ಒಂಜಿ ಕ್ರಿಯೇಟಿವಿಟಿ ಅಡೆಗೆ ಸ್ಟಾಪ್ ಆಪುಂಡು ಅಂಚಾದು ಪಾಡ್ದನ ಬರೆದೀಪಿನಂಚಿನ ಸಾಹಿತ್ಯ ಅತ್ತು ಒಂಜಿನೇ ವಿಷಯ ಕುಡೊಂಜಿ ಪಾಡ್ದನ ಪನೊಂದಿತ್ತಿನಕುಲು ಏರು ಪಾಡ್ದನ ಪನೊಂದಿತ್ತಿನ ಕಲೆಗೆ ಕಲ್ಪನ ಅವಕಾಶ ಇತ್ತುಂಡ ಪಾಡ್ದನ ಪನೊಂದಿತ್ತಿನ ಜಾತಿದ ಕಲೆಗೆ ವಿದ್ಯೆ ಕಲ್ಪನಂಚಿನ ಅವಕಾಶ 1000 ವರ್ಷದ ದುಂಬು 700 ವರ್ಷದ ದುಂಬು ಇತ್ತುಂಡ ಇತ್ತುಜಿಂದ ಬನಿಬೋಕ ಅಕುಲು ಲಿಪಿ ಒಲ್ತು ಕಲ್ಪುನು ಲಿಪಿ ಅಕುಲು ತುಳು ಲಿಪಿಯಿಂದತ್ತು ಓ ಲಿಪಿ ಕಲ್ಪನಂಚಿನಲ್ಲ ಅವಕಾಶ ಕಲೆಗಿತ್ತುಜಿ ಅಂಚಾದ ಅಕುಲು ತುಳು ಲಿಪಿಡ್ ದಾಯಗ್ ಬರೆಜೇರು ಪನ್ಪಿನವು ಅವು ಒಂಜಿ ಕ್ವಶನೇ ಆಯ್ತು ಏರೇ ಅವಡು ಇಡೀ ನಮ್ಮ ರೀಜನಡ್ ಜನಸಾಮಾನ್ಯರು ನಿಕುಲು ಮೂಲ ನಿವಾಸಿಲಿಂದ ಏರ್ಪನಂದುಲ್ಲಾರ ಅಕಲೆಗೆ ಕಲ್ಪುನಂಚಿನ ಅವಕಾಶನೇ ಇತ್ತುಜಿ ಕುಡೊಂಜಿ ಖಾಲಿ ಬ್ರಾಣೆರ್ ಯೂಸ್ ಮಲ್ತೇರು ಎಂದು ಇತ್ತೆ ಹೆಚ್ಚಿನ ಲಿಪಿಕುಲು ಪೂರ ಮಿತ್ತ ಜಾತಿದ ಇತ್ತೆ ನಮ್ಮ ಕನ್ನಡ ಲಿಪಿಂದೇ ಮಲ್ತುಂಡ ಅವೇನು ಯೂಸ್ ಮಲ್ತೊಂತಿನಕುಲು ಏರು ಯಾಪ ರಾಜಾಶ್ರಯ ತಿಕ್ಕಂಡ ಒಂಜಿ ಭಾಷೆಗಾವಡು ಒಂಜಿ ಲಿಪಿಕಾವಡು ರಾಜಾಶ್ರಯ ತಿಕ್ಕಂಡ ಅದಾಗ ಆ ಲಿಪಿ ಮಾಸ್ ಲಿಪಿ ಆಪುಂಡು ಇತ್ತೆ ತುಲೆ ಇತ್ತೆದ ಕಾಲೋಡೆ ನಮಕೊಂಜಿ ತುಳುನು ಭಾಷೆಯಾದ ಕಲ್ಪನೆ ನಮಕ್ ಏತು ಬಂಗ ಉಂಡು ಶಾಲೆಡ್ ಕಲ್ಪನಂಚಿನ ಅವಕಾಶನೇ ಮಸ್ತ್ ಒಂಜಿ ಲಿಮಿಟೆಡ್ ಆದ ಉಪ್ಪುನ ಅಂಚಿನ ಕಾಲೋಡು ಅದಗದ ಕಾಲೋಡು ತುಳು ಲಿಪಿನ ಕಲ್ಪನಂಚಿನ ಅವಕಾಶ ಜನಸಾಮಾನ್ಯರಿಗೆ ತಿಕ್ಕುನು ಅವಳ ರಾಜಾಶ್ರಯದ ಒವ್ವೇ ಒಂದು ದಾಂತೆ ರಾಜಾಶ್ರಯ ದಾಂತೆ ತಿಕ್ಕೊಂಡು ಪನ್ಪಿನಂಚಿನ ಅವಕಾಶನೇ ಹೆಜ್ಜಿ ಅವು ಅತ್ತಂದೆ ಬೊಕ್ಕಲ ಒಂಜಿ ವಿಷಯದಾದ ಪಂಡ ತುಳು ಲಿಪಿಟ್ ಬರೆಯಿನಂಚಿನ ಶಾಸನಲು ಏನೇ ದಾಯಗ್ ಬರೆಪೇರು ಶಾಸನಲು ಒಂಜಿ ದಾನ ಶಾಸನಲು ಆದುಪ್ಪು ಅಂಡ ತುಳು ಲಿಪಿಟ್ ತಿಕ್ಕಿನಂಚಿನ ನಮಕ್ ಏತೋ ಒಂಜಿ 30 ಶಾಸನಲು ದಾದ ಉಂಡ ಅವು ಮಾತ ದಾನ ಶಾಸನಲು ಆತ್ತು ಐಟು ಬೇತೆ ಬೇತೆ ವೆರೈಟಿದ ಶಾಸನಲುಂಡು ಐಟು ರಾಜಾಜ್ಞದ ಶಾಸನಲುಂಡು ಐಟು ಕೆಲವು ಜನಕುಲು ಪಾಲಿಸಾವುಡಾಯಿನಂಚಿನ ವಿಷಯದ ಶಾಸನಲುಂಡು ಐಟು ಕೆಲವು ಮಲ್ದಿನಂಚಿನ ಕಾರ್ಯೋಲೆನ ಪಂಡ ಒವ್ವ ಒಂಜಿ ತಪ್ಪು ಕಾರ್ಯೋಗು ಮಲ್ದಿನಂಚಿನ ಪರಿಹಾರದ ಶಾಸನಲುಂಡು ದಾನ ಶಾಸನಲುಂಡು ರಾಜರ ನಕುಲು ಪಾಡ್ದಿನ ಉಂಡು ರಾಣಿ ನಕುಲು ಪಾಡ್ದಿನ ಉಂಡು ಇಂಚಿನ ಪೂರ ಶಾಸನಲುಪ್ಪುನಾಗ ಸುರುಕಾದು ಆ ಲಿಪಿನ್ ತುಳುಕು ಬಳಸುನಂಚಿನ ಅನಿವಾರ್ಯತೆ ದಾದ ಇತ್ತುಂಡು ಆಳುಪೇರ್ನ ಕಾಲೋಡೆ ನಮಗೆ ಎತ್ತೊಂಡ ನಮಗೆ ಕೆಲವು ಆಳುಪೇರ್ನ ಕಲ್ನ ತುಳು ಶಾಸನಗಳು ತಿಕ್ಕೊಂಡು ದೇವಸ್ಥಾನಗಳೆಡೆ ತಿಕ್ಕುನು ಒಂಜಿ ತುಳು ಭಾಷೆಯನ್ನು ಬಳಸುನಂಚಿನ ಅನಿವಾರ್ಯತೆ ದಾದ ಇತ್ತಂಡು ತುಳು ಭಾಷೆಯನ್ನು ಬಳಸಂಡ ಆ ಲಿಪಿನ ತುಳು ಭಾಷೆಗೆ ಬಳಸುನಂಚಿನ ಅನಿವಾರ್ಯತೆ ದಾದ ಇತ್ತಂಡು ಅವತ್ತಂದೆ ನಮ್ಮ ರೀಜಂಡ್ ತುಳುನಾಡು ಪಂದ ನಮ್ಮ ದಾದ ಪನ್ಪ ಅವಳು ಕನ್ನಡನೇ ಆಡಳಿತ ಭಾಷೆ ಆದಿತ್ತಿನ ಆಳುಪೇರ್ನ ಕಾಲೋಡ್ಲ ಆಳುಪೇರು ಬೊಡಾಯಿನಂತ ಕನ್ನಡ ಶಾಸನಲೇನು ಪಾಡ್ದಿರ ಐತ ನಡುಟಕುಲು ಮೂಲ ಬತ್ತದು ತುಳು ಭಾಷೆಡ್ ತುಳುತ ಶಾಸನ ಪಾಡು ನಂಚಿನ ಅನಿವಾರ್ಯತೆ ದಾದ ಇತ್ತನು ಅವಲ ಆ ಲಿಪಿಟ್ ಕನ್ನಡ ಲಿಪಿ ತೆರಿದಿನ ಕುಲು ಮಸ್ತ್ ಜನ ಇತ್ತೇರ ಅದಗದ ಕಾಲೋಡು ಅಂಚಪ್ಪುನಾಗ ಆ ಕಲೆಗೆ ತುಳುನು ಕನ್ನಡ ಲಿಪಿಟೇ ಬರೆತೋಲಿ ಅಂಚ ಅವತ್ತಂದೆ ಈ ಲಿಪಿನ ಈ ಭಾಷೆಯನ್ನು ದಾದ ಬರೆತೇರ ಒಂದು ಪೂರ ಅವೇನು ಸಂಸ್ಕೃತೋಡೆ ಬರೆತೋಳಿ ತುಳು ಭಾಷೆ ಹಿಡ್ದಾಗಿ ಬರೆಯೋಡಿತ್ತಂಡ ಕಲೆಗೆ ಅವೇ ಅತ್ತಂದೆ ಯಾನು ಕುಡಂಜಿ ಬಂಡೆ ಮಳಲಿಡುಪ್ಪುನಂಚಿನ ಶಾಸನ ಓಲು ತುಳುನು ಈ ಲಿಪಿಟ್ ಬರೆತೇರು ಕನ್ನಡನು ಕನ್ನಡ ಲಿಪಿಟ್ ಬರೆತೇರು ಒಂಜೇ ಕಲ್ಲಡು ಅವಲ ಒಂಜಿ ಮಲ್ಲ ಪ್ರೂಫು ಒಂದು ಲಿಪಿನ ಎಕ್ಸ್ಕ್ಲೂಸಿವ್ ಆದಿ ಅಂತ ತುಳುಕುಂದೇ ಪನ್ಪುಜಿ ಬಟ್ ತುಳುಕೋಸ್ಕರ ಒಂದೇ ಲಿಪಿನ ಯೂಸ್ ಮಲ್ತೊಂದಿತ್ತೇರಿಂದು ಪಂಡ ಐತ ಅರ್ಥನಿಕುಲು ತೆರಿಯೋ ನೋಡು ಒಂದು ಲಿಪಿ ಖಾಲಿ ತುಳುಕುಂದತ್ತು ಆಂಡ ತುಳುಕು ಒಂದೇ ಲಿಪಿ ಅಂಚಾದು ತುಳುಕು ಈ ಲಿಪಿನ ಯೂಸ್ ಮಲ್ದ ಜೇರು ಪೊಕ್ಕಡೆ ನಿಕುಲು ಪನೊಂದುಲ್ಲಾರು ಬ್ರೈನ್ ವಾಶ್ ಮಲ್ತೊಂದುಲ್ಲಾರು ಅಂಚ ಇಂಚ ಪನ್ಪಿನಂಚಿನ ದಾಲ ಅನಿವಾರ್ಯತೆ ಎಲ್ಲ ಇಜ್ಜಿ ಬೊಡಾಯಿನಾತ್ ದಾಖಲೆಲುಂಡು ಖಾಲಿ ಬಾಸೆಲ್ ಮಿಷನ್ ದಕುಲ್ಲ ಒಂದಕ್ಕೆ ತುಳು ಲಿಪಿ ಪಂದ ಲೆಪ್ಪೊಡುಂದಾಂಡ ಅಕುಲು ಎಂಚಿನ ಪಂತೇರ್ ಪಂಡ ತುಳು ಲಿಪಿಂದ ಬಾಸೆಲ್ ಮಿಷನ್ ದಕುಲು ಪಂತ ಜೇರು ಒಂಜಿ 2 ಕಡೆ ಪಂತ ಇಡಲ್ಲ ಕೆಲವು ಬುಸ್ಗಳು ಮಲಯಾಳಂ ಲೈಕ್ ಸ್ಕ್ರಿಪ್ಟ್ ಅಂದು ಪಂತೇರು ಮಲಯಾಳಂ ದಂಚಿನ ಒಂಜಿ ಸ್ಕ್ರಿಪ್ಟನ್ನು ತುಳು ಬ್ರಾಣಿಯರು ಪೂರ ಯೂಸ್ ಮಲ್ತೊಂದುಲ್ಲೇರು ತುಳು ಬರೆಯರು ಯೂಸ್ ಮಲ್ತೊಂದುಲ್ಲೇರು ಎಂದು ಬಾಸೆಲ್ ಮಿಷನ್ ದಕುಲು ಪಂತೇರು ಬಾಸೆಲ್ ಮಿಷನ್ ದಕುಲು ಪನಡುಂದಾಂಡಲ್ಲ ಅಕಲೆಗೆ ಮೂಲ ಇತ್ತಿನ ಪಾಪ್ಯುಲರ್ನೇ ಪನೋಡತ್ನಂದೆ ಅಕುಲು ಪೊಸತ್ತು ಕ್ರಿಯೇಟ್ ಮಲ್ತ ಪನ್ಪಿನಂಚಿನ ಅನಿವಾರ್ಯತೆ ಅಕಲೆಗೆ ಇತ್ತುಜಿ ಅಂಚಿನ ಇನ್ಫಾರ್ಮೇಷನ್ ಕೊರ್ಪಿನಂಚಿನ ಅವಶ್ಯಕತೆ ಎಲ್ಲ ಅಕಲೆಗೆ ಇತ್ತುಜಿ ಅಂಚಾದು ಮೂಲು ತುಳು ಲಿಪಿಯಿಂದೇ ಪನೊಂದಿತ್ತೀನಿ ಈ ಲಿಪಿಕ್ ಎಂಕುಲು ಈ ಲಿಪಿನ ಎಕ್ಸ್ಕ್ಲೂಸಿವ್ ಆದ ತುಳು ಭಾಷೆಗೆ ಯೂಸ್ ಮಲ್ಪೊಡು ಸಂಸ್ಕೃತ ಬರೆರೆ ಯೂಸ್ ಮಲ್ತೊಂದಿತ್ತು ಅಂದ ಪಂತಿನೇ ಇಜ್ಜಿ ದಾಕ್ ಪನ್ನಾಗ ರಿಯಾಲಿಟಿ ಗೊತ್ತೇ ಉಂಡು ಬೊಕ ಅನುವಾದಿತ ಸಾಹಿತ್ಯದ ವಿಷಯಕ್ಕೆ ಬಂದಾಗ ನಮ್ಮ ಇತ್ತೆ ರಾಮಾಯಣ ಮಹಾಭಾರತಲೇನ ಅನುವಾದಿತ ಸಾಹಿತ್ಯ ಅಂದ ಪಂಡ ನಮ್ಮ ಬೇತೆ ಭಾಷೆಲು ಹಿಡಿತಿನ ಏತೋ ಸಾಹಿತ್ಯಲು ಪೂರ ಅನುವಾದಿತ ಆಪುಂಡು ಅನುವಾದ ಪನ್ಪಿನೆಟ್ಟು ದಾಲ ಒಂಜಿ ಕೀಳರಿಮೆ ಪಂದು ಇಜ್ಜಿ
ಆಂಡ ಈ ಭಾಷೆಡ್ ಬರೆತರತ ಅವೇ ಒಂಜಿ ಮೇನ್ ಬೊಕ್ಕ ಮಲಯಾಳಂದ ಯಾನ್ ಕ್ಲಾರಿಫಿಕೇಶನ್ ಕೊರಿಯೆ ಬೊಕ್ಕ ಧರ್ಮಸ್ಥಳಡ್ ಉಪ್ಪುನಂಚಿನ ತಾಡೆ ಒಳದ ವಿಷಯಡ್ಲ ಒಂಜಿ ಸುಳ್ಳು ಮಾಹಿತಿ ಅವು ತುಳುಂದೇ ಉಪ್ಪುನೈಟ್ ಬೊಕ್ಕ ತಿಗಳಾರಿ ಒಂದು ಒಲ್ಪ ಉಂಡು ಅವು ನಿಕಲೆಗ್ ಬುಡ್ತಿನ ನಿಕಲೆಗ್ಲ ಕೊರೊಲಿ ಐತ ಬಗ್ಗೆ ಬೋಡೈನಾತ್ ಪ್ರೂಫ್ ಉಂಡುಡ ಕೊರೊಲಿ ಎಂಕಲೆಗ್ ಐತ ಬಗ್ಗೆ ದಾಲ ಒಂದಿಜ್ಜಿ ಎಂಕುಲ್ ತುಳುಲಿ ಪಿಂದೆ ಪನ್ಪ ನೆಕುಲ್ ತಿಗಳಾರಿ ಪನ್ಪಿನಕುಲ್ ತಿಗಳಾರಿ ಪಂದೆ ಪನ್ಲೆ ಐಟ್ ದಾಲ ಕಾನ್ಫ್ಲಿಕ್ಟ್ ಇಜ್ಜಿ ಇತ್ತೆ ಯಾರು ಪಂಡ್ಯರ ನಿಕಲೆಗ್ ಇರುವೆರೆಗ್ ಇರು ಎರನೆ ಎಕ್ಸ್ಪರ್ಟ್ ಪನೊಂದುಲ್ಲಾರು ಕುದೊಂದು ನಿಕಲೆಗ್ ಆರ್ಗ್ಯೂ ಮಲ್ಪೋಲಿ ಆತಂದು ಆರ್ಗ್ಯೂ ಮಲ್ಪನ ಪಾಯಿಂಟೇ ಇಜ್ಜಿ ಎಂಕುಲ್ ಆರ್ಗ್ಯೂ ಮಲ್ಪರೆ ಕುಲ್ದಿನತ್ತೆ ಎಂಕುಲ್ ವಿಷಯಲೇನು ಪಟ್ಟೊಂಡ್ರೆ ಕುಲ್ದಿನಿ ಅರೇನ ಆರ್ಗ್ಯೂ ಮಲ್ತದು ಏರ್ನ ಸರಿ ಏರ್ನ ತಪ್ಪು ಬಂದು ಎನ್ನನೇ ಯಾನ್ ಸರಿ ಇಂದ ಪನೊಂದಿಜ್ಜಿ ಅಜಿಂದ ಎನ್ನ ಪಂಡ ಎಂಕುಲ್ ತುಳುನಾಡ್ದ ಕುಲು ಏರುಲ್ಲ ತುಳು ಲಿಪಿತ ಬಗೆಟ್ ಪಾತೆರ್ನ ಕುಲೆಲ್ಲ ಎಂಕಲ್ನೇ ಸರಿ ಇನ ನಿಕಲ್ನ ತಪ್ಪು ಒಂದು ಪನೊಂದಿಜ್ಜಿ ನಿಕಲ್ನ ಸರಿ ಇಂಡುಡ ಸರಿಯಾಯಿನ ಪ್ರೂಫ್ ತುಪ್ಪಾದು ಸರಿ ಪಂದು ಪನೋಡು ಇಜಿನ ಎಂಕುಲು ಎಂಕಲ್ನ ತಪ್ಪು ಒಂದು ಇತ್ತಂಡ ಐಕ ತಕ್ಕದಾಯಿನ ಪ್ರೂಫ್ ತುಪ್ಪಾದು ತಪ್ಪು ಒಂದು ಪನೋಡು ಎಂಕುಲು ತುಳು ಲಿಪಿನ ಸಂಸ್ಕೃತಗೆ ಯೂಸ್ ಮಲ್ತೊಂದಿಜ್ಜೇರಂದು ಒಲ್ಪಲ ಪಂತಜ ದಯಪನ್ನಾಗ ನಮಕ್ ಉಪ್ಪುನ ಈ ಲಿಪಿಟೆ ಇತ್ತ ಎಂಕುಲು ದಾದ ತುಳು ಲಿಪಿಯಿಂದ ಪನ್ಪನ ಐತನ ಓಲ್ಡೆಸ್ಟ್ ದಾಖಲೆ ನಮಕ್ ಉಪ್ಪುನು ಕದ್ರಿಡುಪ್ಪುನಂಚಿನ ಶಾಸನ ಕುಂದವರ್ಮ ರಾಜನ ಶಾಸನ ಅವಲ ಸಂಸ್ಕೃತಡು ಉಪ್ಪುನಂಚಿನ ವರ್ಮನೇ ಶತಮಾನದ 10ನೇ ವರ್ಮನೇ ಶತಮಾನದ ಶಾಸನ ಅಂಚಾದ ಎಂಕುಲವೇನು ಒತ್ತೊಂದ ಸಂಸ್ಕೃತ ಯೂಸ್ ಮಲ್ದಿನ ಲಿಪಿನ್ ನಮ್ಮ ತುಳುತ ಬ್ರಾಣೇರ್ ಬೊಕ ಗುಡೊಂಜಿ ಮೂಲ ನಿವಾಸಿಲೊಂದು ಪನ್ನಾಗ ಅಪಣ ಎಂಕುಲು ಬ್ರಾಣೇರ್ ತುಳು ಬ್ರಾಣೇರ್ ಪಿದೈದಕ್ಕುಲು ಒಂದು ಪಂದು ಪನ್ಪಿಲೆ ಕಾಪುಂಡು ಆರು ಪಂತಿನ ಲೆಕ್ಕೊಡು ಯಾನ್ ಪನ್ಪಿನಿಂದತ್ತು ತುಳು ಬ್ರಾಣೇರೇನು ಎಂಕುಲು ಎಂಕಲ್ನಕುಲು ಎಂದೆಂದ ಅಕುಲು ತುಳುಗೋಸ್ಕರ ಮಸ್ತ್ ಕೊಡುಗೆ ಕೊಡ್ತೇರು ಇನ್ನು ಅಕುಲು ಹತ್ತಡೆ ಎಂಕಲೆಗೆ ಒಂಜಿ ಪುರಾತನ ಸಾಹಿತ್ಯನೇ ಉಪ್ಪುನ ಸಾಧ್ಯತೆ ಇತ್ತುಜಿ ಅಕುಲು ಅಕಲ್ನ ಮಾತ ಕೆಲಸದ ನಡುಟ್ಲ ತುಳುಕೋಸ್ಕರ ಒಂಜಿ ಪುರಾತನ ಸಾಹಿತ್ಯವನ್ನು ಬರಿತೇರು ಈ ಲಿಪಿನ ಬುಳೆಪ ಒಂದೇರು ಅಕುಲೆ ತುಳು ಲಿಪಿ ಪಂದು ಬನ್ನೊಂದುಲ್ಲೇರು ಪನ್ನಾಗ ಇನಿ ಈ ಜನಸಾಮಾನ್ಯರು ಈ ತುಳು ಲಿಪಿನಿ ಎಂಕಲ್ನ ಪಂದು ಒತ್ತೊಂದೇರು ಇನಿ ಈ ತುಳು ಲಿಪಿ ನನ ದುಂಬುಗು ಒರೆಡುಂದಾಂಡ ಅವು ಪಾಪ್ಯುಲರೈಸ್ ಆಯಿನಿ ತುಳುನಾಡ್ದ ಕಲೆಗೋಸ್ ತುಳು ಭಾಷೆಡ್ದಾತ್ರನೇ ತುಳುನಾಡ್ದಕ್ಕೂ ಅವೇನು ಪ್ರೀತಿಡು ಒತ್ತೊನ್ನೆ ಇಡ್ತಾತ್ರನೇ ಒಂದು ತುಳು ಭಾಷೆದ ಲಿಪಿ ತುಳು ಭಾಷೆಗೆ ಲಿಪಿ ತುಳುತ ಲಿಪಿ ಬಂದು ಒತ್ತೊನ್ನೆ ಇಡ್ದಾತ್ರನೇ ನನ್ನ ಈ ಲಿಪಿಕ್ ಫ್ಯೂಚರ್ ಉಪ್ಪುನ್ಲ ತುಳುನಾಡ್ದ ಕಲೆ ಇಡ್ದಾತ್ರನೇ ಅಂಚಾದೆ ಯುನಿಕೋಡ್ ಬನ್ನಗಲ ಖಾಲಿ ತಿಗಳಾರಿ ಬಂದು ಕೊರಂದೆ ತುಳು ತಿಗಳಾರಿ ಬಂದು ಕೊಡ್ತೇರು ತಿಗಳಾರಿದ ಬಗೆಟ್ ಎಂಗೆ ಹೆಚ್ಚಿನ ಮಾಹಿತಿ ಇಜ್ಜಿ ಐತ ಬಗೆಟ್ ಯಾನ್ ಪಂಡ್ರ ಪೋಪುಜಿ ದಯಪನ್ನಗ ಮಾಹಿತಿ ದಾಂತೆ ಪಂಡ್ರವಲ್ಲಿ ಓ ವಿಷಯನ್ಲ ಹಿಂಗೆ ತುಳು ಲಿಪಿತ ಬಗೆಟ್ ಇತ್ತಿನ ಮಾಹಿತಿಲೇನು ಪೂರ ಪಂಡೆ ಒಂದು ಟಾಪಿಕ್ನ ಯಾನು ಇಡೆಗೆ ಸ್ಟಾಪ್ ಮಲ್ಪೆ ನನ್ನ ದುಂಬುದ ಎಪಿಸೋಡು ಬೇತ ವಿಷಯಡ್ ಬರ್ಪೆ ಒಂದೊಂಜಿ ಎಲ್ಯ ಮಟ್ಟದ ಕ್ಲಾರಿಫಿಕೇಶನ್ ಕೊರೋಡಾಂಡು ದಯಪನ್ನಾಗ ಎಂಕುಲು ಒಂಜಿ ವೇಟ್ ಬ್ರೈನ್ ವಾಶ್ ಮಲ್ತೊಂದುಲ್ಲ ಅಂದ ವಿಷಯ ಅತ್ತು ದಯಪನ್ನಾಗ ಸತ್ಯ ಪನೋಡು ವಿತ್ ಪ್ರೂಫ್ ಪನೋಡು ಆಪುಂಡು ಈತ್ ಮಾತ ದಾಖಲೆಯಲ್ಲಿ ಉಪ್ಪುನಾಗ ಒಂದೇನು ತುಳು ಲಿಪಿ ಪಂದು ಲೆಪ್ಪು ನೆಟ್ಟು ಒವ್ವೇ ರೀತಿದ ತಪ್ಪು ಇಜ್ಜಿ ತಪ್ಪು ಬಂದು ಪನ್ಪಿಲೆಕ್ಕನೇ ಇಜ್ಜಿ ದಯಪನ್ನಾಗ ಒಂದು ಎಂಕುಲು ಇತ್ತೆ 10-15 ವರ್ಷದ ಒಂದೇನು ಮಲ್ದಿನ ಅತ್ತು ಈ ದಾಖಲೆಲು ಎಂಕುಲು ಖಾಲಿ ತುಳು ಲಿಪಿ ಪನ್ನೊಂದು ಇತ್ತಿನ ಅತ್ತು ಅಷ್ಟಮಠದ ಸ್ವಾಮೀಜಿಲು ಪನ್ಲೆಕ್ಕನೆ ಅವೇ ಅತ್ತಂದೆ ಬನ್ನಂಜೆ ಗೋವಿಂದಾಚಾರ್ಯರಂಚಿನ ಒಂಜಿ ಮಲ್ಲ ವಿದ್ವಾನ್ ಸಂಸ್ಕೃತದ ಮಹಾನ್ ವಿದ್ವಾನ್ ಏತೋ ಭಾಷೆಲೇನು ಬರೆತಿನಾರು ಅಂಚಿನ ಒಂಜಿ ವಿದ್ವಾನರೇ ಅವೇನು ತುಳು ಲಿಪಿಯಿಂದ ಪನ್ಪಿನ ಇಟ್ಟಾತ್ರ ಐದು ಮಲ್ಲ ದಾಖಲೆಲು ನಮಕ್ ಅಕಲ್ನ ಎದುರು ಅಕಲ್ನ ಒಂಜಿ ವಿದ್ವತ್ತದ ಎದುರು ಎಂಕುಲ್ಪುರ ದಾಲತ್ತು ಐದು ಮಲ್ಲ ದಾಖಲೆಲು ನಮಕ್ ಬೊಡ್ಚಿ ದಯಪನ್ನಾಗ ಅಕುಲವೇನು ದಾಲ ತೆರಿಯಂದೆ ಪಂತಿನತ್ತ ಅವೇನು ತುಳು ಲಿಪಿ ಪಂದು ಅಂಚಾದ ಇತಿತ್ ಮಲ್ಲ ದಾಖಲೆಲು ಆವಡೆ ಇತಿತ್ ಮಲ್ಲ ವಿದ್ವಾಂಸರು ಇತಿತ್ ಮಲ್ಲ ಮಠತಕುಲು ಪೂರ ತುಳು ಲಿಪಿ ಪನ್ನಾಗ ಅವೇನು ತುಳು ಲಿಪಿ ಪಂದು ಒತ್ತೊನ್ನೆಟ್ಟು ದಾಲಜ್ಜಿ ಎಂಕಲ್ನ ಫೋರ್ಸ್ ಇಜ್ಜಿ ಎಂಕುಲು ಅವೇನು ತುಳು ಲಿಪಿ ಪಂದೇ ಪನ್ಪಿನಿ ಐಕ್ ಬೇತೆ ಓವೇ ಪುದರ್ ಉಪ್ಪಡು ಅವು ನಿಕಲಿಗೆ ಎಂಚಿನ ಅವು ಒಮ್ಮುಂಡ ಅವೇನು ಪನೊಂದು ಪೋಲೆ ಪಂದು ಇನ್ನಿತ ಎಪಿಸೋಡನು ಇಡೆಗೆ ಮುಕ್ತಾಯ ಮಲ್ತೊಂದುಲ್ಲ ನನ್ನಲಾತ್ ಬೇತೆ ವಿಷಯಲೇನು ತುಳುನಾಡಿದ ಇತಿಹಾಸದ ವಿಷಯಲೇನು ನಿಕಲಿಗೆ ತೆರಿಪಾವಡೊಂದಿತ್ತಂಡ ಎಂಕಲ್ನ ವೀಡಿಯೋಲೆಗೆ ಸಪೋರ್ಟ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಲೈಕ್ಲ ಕೊರ್ಲೆ ಸೊಲ್ಮೇಲು